ಮನಪೂರ್ವಕ ನಂಬಿಕೆ ಒಂಜಿ ಪ್ರಶ್ನೆ ಜನಕ್ಕಲು ಕೇರೊಂದಿತ್ತೇನೆ ಎಲ್ಲ ಸುಮಾರು ಜನ ಫೋನ್ ಮಲ್ತು ಕೇಂಡೇರು ಕೊರಗ ಜನ ಅಗೆಲು ಏಪಲ ಕೊರಲಿ ಐತೆ ಒಂಜಿ ಇಲ್ಲಡು ಒಂಜಿ ಜೋಕ್ಲೆ ಹುಷಾರಿ ಜನ ಪಂದುಪ್ಪೇರು ಅಗೆಲ್ ಕೊರ್ಪ ಅಂದು ಅವು ವಾ ದಿನ ಕೊರಡು ಪನ್ಪಿನ ಚೂರಕ್ಲೆ ಗೊಂದಲ ಉಂಡು ಕೆಲವು ತೂತಕಡ ದಿನ ಅವು ಶನಿವಾರನೇ ಅವಡ ಅತನ ಬೇತೆಂಚಿನ ದಿನ ಐಕ್ ದಿನ ಎಡ್ಡೆ ಆಳು ಅವು ಎಂಚಿನ ಅಂದ್ ಕೇನೊಂದುಲ್ಲೇರು ಯಾನು ಗಳಿಗೆ ಅಂದು ಇಂಕ್ ಕರೆ ಮಲ್ತಿನಕ್ಲೆಗೆ ಅನ್ನ ತೆರಿನ ಮಾಹಿತಿ ಪಂತೇನೆ ಇತ್ತೆ ಒಂಜಿ ಸಾರ್ವತ್ರಿಕವಾದ ಏರಾನಲ್ಲ ಅಜ್ಜರೆಗೆ ಒಂಜಿ ನಿಕ್ಲ ಪಂತಿನ ಪರಕೇನು ಅವು ಅಗೆಲು ಸೊರಪಡ ಕೊರ್ಪರ್ನ ಅಜ್ಜಲು ಬಾಜಲು ಎಂಚಿನ ಕೊರ್ಪರ್ನಂಡೆ ಅಮಾಸದ ಒಂಜಿ ದಿನ ಬಿಡುದು ಬಕ್ಕ ವಾದಿನಲ ಕೊರಳಿ ಆಯ್ತು ದಾಳ ತೊಂದರೆ ಏರ್ ಲೈಕ್ ಭಯ ಮಲ್ಪುನ ಬಡ್ಸಿ ಅತನ ಏರ್ ಲೈಕ್ ನನ್ನ ಕೇನೋಡು ಪತ್ರ ದಾಲ ಅವು ಎಂಕ್ಲನ ಹಿರಿಯಾಕಲು ನಡತ ಬೈದಿನ ಅಮಾಸದಾನಿ ಒಂಜಿ ಬಿಡುದು ಅಮಾಸದಾನೇ ಮಲ್ಪುನ ಒಂಜಿ ಉಂಡು ಅವು ನನಂಜಿ ಪಡ್ತಾರೆ ಎಂಗ್ಲ ಸಾಧ್ಯ ಅಣ್ಣ ಎಂಗ್ಲ ಪಂಪ ಅವು ಐತ ಸ್ವರೂಪ ಎಂಚಿನ ಐತ ಪರಿಣಾಮ ಎಂಚಿನ ಅವು ಪನ್ಕ ಅಂದ್ರೆ ಆ ದಿನ ಒಂಜಿ ಮಲ್ಪರೆ ಬಲ್ಲಿ ಅವು ಎಂಕ್ಲ ಮಲ್ಪುಜ ಏರ್ಲ ತುಂಬ ಭಾರಿ ಅನಾದಿ ಕಾಲ ಅಂಚಿಲ ಮಲ್ತಂತೇವೆ ಸತ್ಯನ ಭಕ್ತಿ ಕಿಂಚಿತ್ತಡು ಇದು ಆರಾಧನೆ ಮಲ್ಪಲ್ಲಿ ಐಟು ಎಡ್ಡೆ ಆಪುಡು ಮಾದರೆಗಳು ಎಡ್ಡೆ ಆಪುಡು ಎಂಕ್ಲ ತಲೆ ಬರಡು ಮಲ್ಲ ಗುಡಿ ಗೋಪುರದ ಅಡಿಗೆ ದಾಲಜ್ಜಿ ಅಕ್ಲ ಸತ್ಯನ ಭಕ್ತಿ ಅಜ್ಜರಿಗೆ ತನಿಯಾಗಿ ಕೇನುಂಡು ಅವಳ ಆ ಬಾಲೆಗೆ ಮೀನು ಹುಷಾರಿದ್ದ ಸಂದರ್ಭಗಳು ಅಜ್ಜ ಪಂದು ಕಾಂತಾರ ಅಜ್ಜ ಅಂದ್ ಪಂಡಲ್ಲ ಅವು ಕಾಂತಾರ ಪಂಡರಲ್ಲ ಅವು ತನಿಯ ಅಂದ್ ಪಂಡರಲ್ಲ ಅವು ಕಾಂತಾರ ಪಂಡ ತನಿಯನು ಎಲ್ಲಿಯಪ್ಪ ಪ್ರಾಯಡು ಅವು ಅಂತೆ ಹಾಸ್ಯದ ಅಂತೆ ಜೋಕ್ಲಾಟಿಗೆದ ಸಮರನಕಲ ಪಾತ್ರನ ಪ್ರಾಯ ಅಂತೆ ಸಮಯ ಆ ರೂಪನ ವರ ಒಂಜಿ ಪೊರ್ತು ತೊಯ್ಪವೇರು